ಮಾತೆರೆಗಳ ನಮಸ್ಕಾರ. ಟೈಮ್ಸ್ ಆಫ್ ಕುಡ್ಲ ದಕ್ಕಲು ಬಾಂಬೆಗೆ ಬರ್ತದೆ. ಬೊಂಬೈಡ್ ನಮ್ಮ ತುಳುನಾಡು ದಕ್ಕಲು ಎಂಚೊಲ್ಲೇರು ಎಂಚ ಮಾತ ಸಂಗತಿಲೇರು ತುಳುನಾಡು ಬೊಂಬೈಡ್ ತುಳು ಕನ್ನಡವನ್ನು ಎಂಚ ಒರ್ಪಾವೇರು ಪಣಿಪಿನ ಬಗ್ಗೆ ಎನ್ನಂದಾಜು ಒಂಜಿ 10-15 ಜನಟ ಇಂಟ್ರೊಡ್ಯೂಸ್ ಮಲ್ತೊಂದುಲ್ಲೇರು. ಐಟ್ ಎನಲ್ಲ ಒರಿಯನ್ನು ಸೇರಾದು ಎನ್ನಡ ಆಫೀಸು ಬರ್ತದು ಮಾತ ಕೇಂಡೇರು ಎಂಚ ವಿಶೇಷ ಬೊಂಬೈದ ವಿಷಯದಾನೆ ಎಂಚ ತುಳುನಾಡಿಗೆ ನಿಕುಲು ಎಂಚ ಆಕರ್ಷಿತರಾದುಲ್ಲಾರು ಪಣಿಪಿನ ವಿಷಯವನ್ನು ಮಾತ ಕೇಂಡೇರು. ಖಂಡಿತವಾದಲ್ಲ ಅಕಲು ಬರ್ತದೆ ಒಂದು ಮಲ್ಪನ ಇಂಕ್ ಸುರುಕಾದ ಅಕ್ಲಿಗೆ ತುಂಬ ಅಭಿನಂದನೆ ಕೊರೊಂದಿಲ್ಲ ದಯಗನ್ ಪಂಡ ಇಂಚ ಮಕ್ಕಳು ಬೊಂಬೈಗೆ ಬರ್ತದೆ ನಮ್ಮನ ಪೂರ ತುಳುನಾಡು ಇತ್ತಿನ ಅಕ್ಲಿಯನ್ನು ಸಮೀಕ್ಷೆ ಮಲ್ತೊಂದು ತುಳುವರೆಗೆ ತೆರಪವನ್ನು ಚಿತ್ನ ಎಡ್ಡೆ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಪಂಡ್ರೆ ಇಂಕ ಬಾರಿ ಸಂತೋಷ ಒಂದು ಬಂದುಲೆ ಸರಿಸುಮಾರು ಸಾಧಾರಣ ಒಂಜಿ 82-83 ಸಾಧಾರಣ ಒಂಜಿ 35-32 ವರ್ಷ ತುಂಬು ಯಾನು ಬೊಂಬೈಗೆ ಬತ್ತೆ. ಎನ್ನ 12th ಸ್ಟ್ಯಾಂಡರ್ಡ್ ಮಲ್ತಿದ್ದು ಯಾನು ಬೊಂಬೈಗೆ ಬಂಜಿದ ಕರ್ಮಗೋಸ್ಕರ ಬೊಂಬೈಗೆ ಕೆಲಸ ನಾಡೊಂದು ಬೊಂಬೈಗೆ ಬತ್ತೆ. ಐತೊಟ್ಟಿಗೂ ವಿದ್ಯೆ ಕಲ್ಪೋಡು ಪಣದಲ್ಲಿ ಭಾರಿ ಆಸೆ ಎತ್ತಿನ ದಾಯಕ ಬಂದಾಗ ಊರುಡು ಎನ್ನ ಪಪ್ಪ ಕ್ಷೌರಿಕ ವೃತ್ತಿನ ಮಲ್ತೊಂದಿತ್ತಿದ್ದು ಎಂಗ್ಲಿಗೆ 4 ಜನ ಜೋಕುಲು ಎಂಗ್ಲಿಗೆ ವಿದ್ಯೆ ಕಲ್ಪವರೆ ಭಾರಿ ಬಂಗ ಹೊಡಿತೀರು. ಆ ಟೈಮ್ ಭಾರಿ ಬಂಗದ ಟೈಮ್ ಅಂಚ ಯಾನು ಬೊಂಬೈಗೆ ಬತ್ತಿದ್ದು ಬೊಂಬೈ ದಾದಾಂಡಲ್ಲಿ ಬೇಲೆ ಮಲ್ತೊಂದು ವಿದ್ಯೆ ಕಲ್ಪ ಒಂದು ಬೊಂಬೈ ಬತ್ತೆ ಸುರುಕು ಬತ್ತಿನೇನೆ ವಿಲ್ಲೆ ಪಾರ್ಲೆದ ಕೂಪರ್ ಹಾಸ್ಪಿಟಲ್ ಕ್ಯಾಂಟೀನ್ ಇಡು ಬೇಲೆಗೆ ತಾಗದು ಅದಾಗ ಕಾಲೇಜಿಗೆ ಪೋಡು ಪಂದಲ ಒಂತೆ ಬಾರಿ ಪ್ರಯತ್ನ ಬತ್ತೆ ಅಂಡ ಎನ್ನ ನಸೀಬುದಾದನ ಗೊತ್ತಿಜ್ಜಿ ಕಾಲೇಜಿಗೆ ಎಂಕ ಪೋರೆ ಆಯ್ಜಿ ಯಾನ್ ಅಂಚನೆ ಕ್ಯಾಂಟೀನ್ ಒಂಜಿ 2 ವರ್ಷ ಕೂಪರ್ ಹಾಸ್ಪಿಟಲ್ ಕ್ಯಾಂಟೀನ್ ಕೆಲಸ ಮಲ್ತದು ಅಲ್ದ ಬೊಕ್ಕ ಬೊಂಬೈದ ಒಂದೊಂತೇನೆ ಪರಿಚಯ ಒಂದು ಬತ್ತಲೆಕನಿ ಕಲ್ಬಾದೇವಿ ಬೊಂಬೈದ ಪ್ರಖ್ಯಾತವಾಯಿ ನಂಚಿನ ಜಾಗ ಕಲ್ಬಾದೇವಿಗೆ ಹೋದು ಅಲ್ಪ ಒಂಜಿ ಆನಂದ್ ಭವನ್ ಅನ್ಪನ್ಪಿನದ ಒಂಜಿ ಹೋಟೆಲ್ ಬೇಲೆಗೆ ಸೇರಿಯೆ ದಾದನ ದೇವರನ ದಯ ಅತ್ತಿಂದ ನಮ್ಮ ನಸೀಬು ಇಂಚಿನ ಅತ್ತಿ ಎನ್ನ ಊರದ ಎನ್ನ ಅಪ್ಪೆಮ್ಮ ನಕಲ ನಸೀಬು ಅತ್ತಿನ ಕುಟುಂಬದ ನಸೀಬು ದಾದನ ಗೊತ್ತುಜ್ಜಿ ಅಂಚನೆ ಆನಂದ್ ಭವನ್ ಕೆಲಸ ಮಲ್ತು ಪುನಃ ಎಂಕೊಂಜಿ ಕುರ್ಲದ BST ಕ್ಯಾಂಟೀನ್ ಒಂಜಿ ತಿಕ್ಕುನ ಒಂಜಿ ಸಮಾಚಾರ ಬತ್ತುಂಡು ಅಂಚೆನ BST ಕ್ಯಾಂಟೀನ್ ಪೋದು ಅಪ್ಲಿಕೇಶನ್ ಪಾಡ್ದಿಂಚ ಮಲ್ಪನಾಗ ದೇವರನ ಪುಣ್ಯೋಡು ಎಂಕ BST ಕ್ಯಾಂಟೀನ್ ತಿಕ್ಕುಂಡು ಕುರ್ಲದ ಬಸ್ ಡಿಪೋದ ಎನ್ನಂದಜಿ ಅಲ್ತಿರ್ ಬೊಕ್ಕ ಯಾನ ಪಿರಮುಕುರು ತೂತುಜಿ ಆ ಬಸ್ ಡಿಪೋದ ಒಂಜಿ ಕ್ಯಾಂಟೀನ್ ಮಲ್ತೊಂದು ಅಂಚೆನೆ ಆ ಕ್ಯಾಂಟೀನ್ ಹಿಡಿದು ಒಂಚಂತೆ ಉದ್ದಾರ ಒಂದು ಬತ್ತಲೆಕ್ಕನೆ ಯೂನಿವರ್ಸಿಟಿದ ಒಂಜಿ ಕ್ಯಾಂಟೀನ್ ಮಲ್ತೊಂದು ಅಂಚೆನೆ ಕ್ಯಾಂಟೀನ್ ಮಲ್ತೊಂದು ಇತ್ಲೆಕ್ಕನೆ ಒಂಜಿ ಕ್ರಮೇಣ ಒಂಜಿ 7-10 ವರ್ಷ ಪೋನಾಗ ಬೊಂಬೈದ ಬೈಕಲಡ್ ಒಂಜಿ ಡೈಮಂಡ್ ಕ್ವೀನ್ ಬಂದ್ಪಿನ ಒಂಜಿ ಹೋಟೆಲ್ ಗೆತ್ತೊಂದು ನಡಪುಟ್ರಿಗೆ ತೊಂಡೆ ಸುರುಕು ನಡಪುಟ್ರಿಗೆ ತೊಂದು ಐಟ್ ಪರ್ಮಿಟ್ ರೂಮ್ ಲೈಸೆನ್ಸ್ ಪೂರ ಮಲ್ತಿದ್ದು ದೇವರದ ಏಟು ಅವೇನೆ ಕ್ರ್ಯಾಕ್ ಗೆತ್ತೊಂದಂಚಿತ್ನ ಸಂಘ ಒಂಜಿ ಎಡ್ಡೆ ಸಂಗತಿಲಿ ಎಂಕ್ ಬತ್ತುಂಡು ಎನ್ನ ನಸೀಬಾದನ ಅಂಚೆನೆ ಆ ಡೈಮಂಡ್ ಕ್ವೀನ್ ನಡಪುರ್ದ ಒಂಜಿ 10 ವರ್ಷ ನಡಪುರ್ದ ಐದು ಬೊಕ್ಕ ಯಾನೆ ಕ್ರ್ಯಾಕ್ ಗೆತ್ತೊಂಡೆ ಇತ್ತೆ ಆ ಹೋಟೆಲ್ ಉಂಡು ಅಂಚೆನೆ ಒಂಜಿ 2005 ಎಂಕ್ ಇಂಚೆನೆ ಮನಸ್ಸು ಬತ್ತುಂಡು ದಯಕ್ಕೆ ಬಂದಾಗ ಮಾತ ಬೊಂಬೈಡ್ ನಮ್ಮ ಮಕ್ಕಳು ಬತ್ತದು ಮಾತೆರ್ಲ ಬೇಲೆ ಮಲ್ತೊಂದು ಐಟೆ ಮತ್ತು ಫಂಡ್ ಗಿಂಡು ಐಕ್ ಮಾತ ಸೇರೊಂದು ಉದ್ಯೋಗದ ದೊಟ್ಟುಗು ಉದ್ಯಮಲೇನು ಮಲ್ಪ ನಿಂಚಿದ ಒಂಜಿ ವಿದ್ಯೆಯನ್ನು ನಮ್ಮ ತುಳುವಿರ ಬಾರಿ ಪುರ್ಲುಡು ಕಲ್ತದ ಅಂಚೆ ಎಂಕೊಂಜಿ ಅದಾಗ ಒಂದು ಬತ್ತುಂಡು ದಾಯ ನಮ್ಮಲ ಒಂಜಿ ಬ್ಯಾಂಕಿಂಗ್ ಸಂಸ್ಥೆನ ಮಲ್ತಿದ್ದು ಪಾಪದಕ್ಲೆಗೆ ಎಲ್ಲೆಲ್ಲೇ ಒಂಜಿ ಸಾಲ ಕೊಡ್ತದ ಎಡ್ಡೆ ಅವರ ಬಲ್ಲಿ ಬಣ್ಪಿನ ವಿಷಯಗೋಸ್ಕರ 2005 ಯಾನು ಮನಿಫೋಲ್ಡ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಬನ್ಪಿನ ಒಂಜಿ ಸೊಸೈಟಿನ ಗವರ್ಮೆಂಟ್ ಹಿಡಿದು ಕ್ರೆಡಿಟ್ ಸೊಸೈಟಿದ ಲೈಸೆನ್ಸ್ಗೆ ತಂದು ಒಂಜಿ ಸಂಸ್ಥೆದ ಒಂಜಿ ಎಲ್ಲ ಆಫೀಸ್ ಕಪ್ಪರೆಡಿ ಅನ್ಪಾಡಿಯ ಎನ್ನಂದಾಜ ಒಂಜಿ ಬುಳೆದು ಎಡ್ಡೆ ಆದ ಇತ್ತೆ ಘಾಟ್ ಕೊಪ್ಪರಲ್ಲ ಆಯ್ತು ಒಂಜಿ ಬ್ರಾಂಚ್ ಮಲ್ತದೆ ಎನ್ನಂದಾಜ ಒಂಜಿತ್ತೆ 15 ವರ್ಷೋಡು ಎಡ್ಡೆ ಒಂಜಿ ಕಾರಬಾರ ಮಲ್ತದೆ ಮನಿಫೋಲ್ಡ್ ಕ್ರೆಡಿಟ್ ಸೊಸೈಟಿ ಎನ್ನಂದಾಜಿ ಬೊಂಬೈಡೆ ಬಾರಿ ಪೊರ್ಲುಡು ಪುದಾರ್ ಪೋತುಂಡು ಬಂದಲೆ ಇಂಚೆನೆ ನಮ್ಮ ಏಪಲ ಇಂಚೆನೆ ಬೊಂಬೈಡೆ ಬರ್ತದೆ ನಮ್ಮ ಕೆಲಸದ ತಿಕ್ಕಿನಂಚಿತ್ತಿನ ನಮ್ಮಕ್ಕೆ ಎಂಚಿನ ಮಾತ ಆದಾಯ ಬರ್ಪುಣ ಅವೇನು ಖಂಡಿತವಾದಿಲ್ಲ ನಮ್ಮ ಒರಿಗೆ ಖರ್ಚು ಮಲ್ಪಂದೆ ನಮ್ಮ ಸಂಸಾರ ಬೋರ್ಡು ನಂಗೆ ನಮ್ಮ ಮೆಗ್ದಿಬಲ್ದಿಯಲ್ಲಿ ಬೋರ್ಡು ನಮ್ಮ ಅಪ್ಪೆಮ್ಮೆ ಬೋರ್ಡು ಪಣದು ಅಂಚೆನೆ ನಮ್ಮ ಓ ಮಣ್ಣು ಹಿಡಿದು ಬೈದನ ಆ ಮಣ್ಣದ ರಕ್ಷಣೆಲ್ಲ ಮಲ್ಪುನ ನಮ್ಮ ಸರ್ವತೋಮುಖ ನಮ್ಮ ಕಾರ್ಯ ಅನ್ಪಣದು ಯಾನು ಪ್ರತಿ ಒಂಜಿ ತುಳುನಾಡದ ಪ್ರತಿ ಒಂಜಿ ಅಕ್ಲ ಆ ಒಂಜಿ ಕೆಲಸ ಇತ್ತನಲ್ಲ ಏನರ್ದ ಸಹಾಯನ ಕೊರೊಂದು ಬತ್ತೆ ಯಾನು ಎಂಚ ಸಹಾಯನ ಕೊರೊಂದು ಬತ್ತೇನ ಅಂಚೆನೆ ಎಂಕೆನ್ನು ನಮ್ಮ ಮಣ್ಣಲ್ಲ ನಮ್ಮನ್ನ ಏನನ್ನ ರಕ್ಷಣೆ ಮಲ್ತೊಂದು ಬತ್ತುಂಡು ಒವೇ ಒಂಜಿ ತರತ ಆದು ಪಡಿ ಎಂಗಲ ಕುಟುಂಬದ ಎಂಗಲ ಕುಟುಂಬಡು ಮಲ್ಲ ರಾಜೇಂದ್ರ ಹೋಯ್ತಿನ ಅಂಚಿತ್ನ ಎಂಗಲ ಕುಟುಂಬ ಅಂಚಿತ್ನ ರಾಜೇಂದ್ರ ಕುಟುಂಬ 4 ವರ್ಷದ ತುಂಬ ಎಂಗಲ ಇಲ್ಲಾಡು ಹಿರಿಯಕ್ಕಲ್ನ ಇಲ್ಲಾಡು ಮಲ್ಲ ఆయన ಅಂಚಿತ್ನ ಒಂಜಿ ಧರ್ಮನೇಮ ನೆನಪು ನಡತ್ತಿನ ಅಂಚಿತ್ನ ಘಟನೆಲ್ಲ ಇನಿಕಲು ಉಂಡು ಅಂಚೆನೆ ಏನಡ ಪಂಡಿತರು ಬಾರಿ ಒಂಜಿ ಪಿರಾಕಡ್ದು ಧರ್ಮನೇಮ ಆದಿತ್ತಿನ ಮಲ್ಲ ಕುಟುಂಬದಲ್ಲಿ ರಾಜನ್ ದೈವ ಹೋಯ್ತಿನ ಇಲ್ಲ ಅಂಚ ಈ ಧರ್ಮನೇಮ ಮಲ್ಪೋಡು ಪಂಡೇರು
ಆ ಅಕಲು ಪಂಡಂದಾಂಡಲ್ಲ ನಮ್ಮ ಎನ್ನೊಲಿಸುವ ಆ ದೇವರೇ ನಮ್ಮ ಕೈಟು ಮಲ್ಪೋಡು ಪಣದು ಎನ್ನಂದಜಿ 2018 ಭಾರಿ ಒಂಜಿ ಗೌಜಿದ ಧರ್ಮನೇಮಲ್ಲ ತಲಪಾಡಿದ ಎಂಕಲ್ನ ಮಾರು ಜಾಗ ಬನ್ಪಿನ ಜಾಗಡ್ ರಾಜೇಂದ್ರ ಇವಲ್ನ ಧರ್ಮನೇಮಲ್ಲ ಮಲ್ತ ಅಂಚನೆ ಐದು ಬೊಕ್ಕ ಎಂಕಲ್ನ ಬಂಡಾರಿ ಸಮಾಜ ಅಂತ ಬಂಡ ಹೇರ್ ಕಟ್ಟಿಂಗ್ ಮಲ್ಪನಂಚಿನ ಸಮಾಜ ಇನಿ ಕ್ಷೌರಿಕ ವೃತ್ತಿ ಕೇವಲ ಬಂಡಾರ್ಲೆ ಮಾತ್ರ ಓರಿನ ಹತ್ತಿ ಇಡೀ ಒಂಜಿ ನಮ್ಮ ಏತ್ ಮಾತ್ರ ತುಳುನಾಡದ ಜಾತಿಲುಲ್ಲ ಅಕಲು ಮಾತ್ರಲ್ಲ ಇನಿ ಕ್ಷೌರಿಕ ವೃತ್ತಿ ಪನ್ನ ಅವು ಇನಿ ಕ್ಷೌರಿಕ ವೃತ್ತಿ ಆದು ಒರಿದಿಜಿ ಅವು ಇನಿ ಎಂಜಿನ ಬಂಡ ಫ್ಯಾಷನ್ ಆದು ಒರಿದಿನ ಪನ್ನಗ ಬ್ಯೂಟಿ ಪಾರ್ಲರ್ ಆತನ ಅಂಚ ಮಾತ್ರಲ್ಲ ಬ್ಯೂಟಿ ಪಾರ್ಲರ್ ಮಲ್ತೊಂದುಲ್ಲೇರು ಅಂಚ ಯಾನ್ಲ ಎನ್ನ ಜಾತಿಡು ಪುಟ್ಟಿದ ನಕ್ಲೆಗ್ ಈ ವೃತ್ತಿದ ಬಗ್ಗೆ ತೆರಿಪೋಡು ಈ ವೃತ್ತಿನ ಆಯ್ನಾತ್ ದುಂಬುಕೊಣೋಡು ಪಣದು ಎನ್ನ ಮುತುವರ್ಜಿಡಿ ಇಡೀ ಬಂಡಾರ್ಲೆ ನಕ್ಲೆ ಪೂರ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಪ್ರತಿ ಒಂಜಿ ಬಂಡಾರ್ಲೆ ನಾವು ಓಲುಲ್ ಚಿಕ್ಕಮಗಳೂರು ಜಿಲ್ಲೆಡ ಪರ್ಯಾವು ಶಿವಮೊಗ್ಗ ಜಿಲ್ಲೆಡು ಪರ್ಯಾವು ಓಲ್ ಮಾತೈತೆ ಅಕ್ಲೇನ್ ಪೂರ ಒಟ್ಟು ಮಲ್ತದು ಬಂಡಾರಿ ಮಹಾಮಂಡಲ ಪಂಪಿನಂಚಿದ ಮಲ್ಲ ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ತದು ಐತ ಸ್ಥಾಪಕ ಅಧ್ಯಕ್ಷ ಅದು ಎಂಗಲ್ನ ಇಡೀ ಬಂಡಾರನಗರ ಸಮಾಜಗೂ ಈ ಕುಲವೃತ್ತಿ ಅಂಚನೆ ಬೇತ ಮಾತ ಓದರೆ ಅವಡು ಮಾತಕ್ಲು ಒಂಜಿ ಎಡ್ಡಾಪು ಪಂಪಿನಗ ಬಂಡಾರಿ ಮಹಾಮಂಡಲ ಮಲ್ತ ಅಂಚನೆ ಎಂಗಲನೇ ಆಯ್ನಂಚಿಂದ ಒಂಜಿ ದೇವಸ್ಥಾನ ಉಂಡು ಕಚ್ಚೂರು ಶ್ರೀ ನಾಗೇಶ್ವರ ದೇವಸ್ಥಾನ ಬಂದಾವು ಬಂಡಾರಿ ಸಮಾಜಗೆ ಆದಿತ್ತಿನ ಬಂಡಾರ್ಲೆ ನಕಲನೆ ಒಂದು ಇಟ್ಟಿನ ಅಂಚಿನ ಇತ್ತೆ ಸುರುಕು ಬಂಡಾರಿ ಮಹಾಮಂಡಲ ಮಲ್ತಿನೇರ್ದು ಬೊಕ್ಕ ಇತ್ತೊಂಜಿ ಆಜಿ ವರ್ಷದಿಂಚಿ ಎಂಕಲ್ನ ಕಚ್ಚೂರು ಶ್ರೀ ನಾಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಆದುಲ್ಲೆ ಯಾನ್ ಆಡಳಿತ ಮುಕ್ತೇಸರ ಆಯ್ನ ಇಡ್ಬೇಕ ಐಟೇನೆ ಎಂಗಲ್ನ ದೇವಸ್ಥಾನದ ಬರಿತಾನೆ ಒಂಜಿ 2 ಎಕರೆ ಜಾಗನೆ ಎಂಕುಲು ಕ್ರಾಯಗ ತಂಡ ಅದನ್ನು ಬಂಡಾರಿ ಸಮಾಜಗೂ ಮಲ್ತ ಅಂಚನೆ ನಮ್ಮ ತುಳುವಪ್ಪನ ಮಿತ್ತದ ಪ್ರೀತಿದ ಮಿತ್ತು ತುಳು ಭಾಷೆನ ಒರಿಪಾಡು ತುಳು ಭಾಷೆನ ಮಿತ್ತಕನಾಡು ತುಳು ಭಾಷೆನ ಎಡ್ಡೆ ಮಲ್ಪಡು ಬಂದ್ಮೇಲೆ ತುಳು ಚಿತ್ರೋದ್ಯಮಗಳ ಮಲ್ಪುಗ ಪಣಪಿನಂಚಿದ್ದ ಒಂಜಿ ಆಸೆ ಬತ್ತಿನ ದಾಯಗನ್ ಪಣ್ಣಗ ಎನ್ನ ಮಗೆ ಸೌರಭ್ ಬಂಡಾರಿ ಆಗುವಂತೆ ಸಂಗೀತ ಸಾಹಿತ್ಯ ಬಂಡ ಭಾರಿ ಇಂಟ್ರೆಸ್ಟ್ ಆಗ ಪಿಕ್ಚರ್ದ ಮಟ್ಟಲ್ಲ ಭಾರಿ ಇಂಟ್ರೆಸ್ಟ್ ಇತ್ತು ಪಪ್ಪ ಪಿಕ್ಚರ್ ಮಲ್ಪುಗ ಅಂತ ಬಂಡೆ ಆವಾಡು ಪಣದು ಯಾನೊಂಜಿ ತುಳು ಪಿಕ್ಚರ್ ಮಲ್ಪರ ಕೈಪಾಡಿಗೆ ಅವು ಇಟ್ಟು ಸೌರಭ್ ಬಂಡಾರಿ ಎನ್ನ ಮಗನೇ ಯಾನು ಹೀರೋ ಮಲ್ತೆ ಆಂಡ ಎಂಕೊಂಜಿ ಆಸೆ ಇತ್ತು ದಾಯಗದ ಮಂಡ ತುಳು ಪಿಕ್ಚರ್ ಅವು ನಾಟಕದ ಲೆಕ್ಕ ಆವರ ಬಲ್ಲಿ ತುಳು ಪಿಕ್ಚರ್ ಬಂದ್ಪು ನಾವು ಪಿಕ್ಚರ್ದ ಲೆಕ್ಕನೆ ಬರೋಡು ದಾಯಗ ಬಂದಾಗ ನಮ್ಮ ಹಿಂದಿನ ಮಾತ ಪಿಕ್ಚರ್ಲೇನ್ ತೂಪ ಕನ್ನಡದ ಎಡ್ಡೆ ಪಿಕ್ಚರ್ಲೇನ್ ತೂಪ ತುಳು ಪಿಕ್ಚರ್ ಆ ಲೆವೆಲ್ ಇಡು ಬರ್ಪುಜಿ ಪಂಪಿನ ಮನಸ್ಸಿಗೆ ಬೇನೆ ಎತ್ತು ನೆಂಕು ಐಕತ್ರ ಅದು ಏತು ದುಡ್ಡು ಖರ್ಚು ಅಂಡಲ್ಲ ಮಲ್ಲೆತ್ತು ತುಳು ಸಿನಿಮಾ ಹಿಂದಿ ಫಿಲ್ಮದ ಲೆವೆಲ್ಡ್ ಬರೋಡು ಪಂಪಿನಕ್ಕೆ ಅಂಬರ್ ಕ್ಯಾಟ್ರಸ್ ಪಂಪಿನ ತುಳು ಫಿಲ್ಮಗು ಸರಿ ಸುಮಾರು 1 ಕೋಟಿ 70 ಲಕ್ಷ ರೂಪಾಯಿ ಮಟ್ಟ ಖರ್ಚು ಮಲ್ತು ಎನ್ನಂದಾಜಿ ನಿಖುಲ್ ಪೂರ ತುಳುವೇರು ತೂದುಪ್ಪರ ಆ ಪಿಕ್ಚರ್ನ ಇನಿಕಲ ತೂಯರಡ ಖಂಡಿತವಾದ್ಲ ಐತ ಚಿತ್ರೀಕರಣ ಆಡು ಫೋಟೋಗ್ರಾಫ್ ಆವಡು ಹತ್ತಂದ ಮಾತ ವಿಷಯಗಳ ನಿಖಲೆ ಖಂಡಿತವಾದ್ಲ ಅವನ್ ಹಿಂದಿ ಫಿಲ್ಮ್ ತೂಯ್ಲಕ್ಕೆ ಆಪಣೊಂದು ಬಂಡ್ರೆ ಎಂಕ್ ಬಾರಿ ಸಂತೋಷ ಒಂದುಂಡು ಬಂದುಲೆ ಅಂಚನೆ ತುಳುವಪ್ಪನ ಪ್ರತಿ ಒಂಜಿ ಕೋಟಿಲ ಒಂಜಿ ಒಲ್ಪಲ ನಮ್ಮ ದೇವಸ್ಥಾನ ಆವಡು ಪ್ರತಿ ಒಂಜಿ ಜೀರ್ಣೋದ್ಧಾರಗಳ ನಮರ್ದಾಯನ ಸಹಾಯವನ್ನು ಮಲ್ತದು ಸಮಾಜದ ಪ್ರತಿಯೊಂದು ಸಂಘ ಸಂಸ್ಥೆಲ್ಲ ಇತ್ತದು ಅಂಚನೆ ಓಲು ನಮ್ಮ ಪುಟುದು ಬುಳೆತ ಅಂಚಿನ ತುಳುನಾಡುಗಳ ಅಂಚನೆ ನಮ್ಮ ಬಂಜಿದ ಕರ್ಮಗೂ ಓಲು ನಮ್ಮ ವ್ಯಾಪಾರ ಉದ್ಯೋಗಗಳನ್ನು ಮಲ್ತೊಂದಿಲ್ಲ ಅಂಚಿನ ಮುಂಬೈ ಇಡ್ಲ ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳ ಒಂಜಿ ಕಾರ್ಯಕರ್ತೆ ಅದು ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳ ತನರ್ದಾಯನ ಸಹಾಯವನ್ನು ಮಲ್ತೊಂದು ಅಕ್ಲೆ ಬೋಡುತ್ತಿನ ಸಲಹೆಯನ್ನು ಮಾತ ಕೊರೊಂದು ಎನ್ನದಿ ಖಂಡಿತವಾದ ನಿಖುಲು ಕೊರ್ತಿನಂಚಿತ್ನ ಪ್ರೀತಿ ನಿಖುಲು ಕೊರ್ತಿನಂಚಿತ್ನ ಮೋಕೆಡು ಎಂಕ್ ದೇವರು ಕೊರ್ತಿನಂಚಿತ್ನ ಉದ್ಯೋಗಡು ಬರ್ಪಿನಂಚಿತ್ನ ಉತ್ಪತ್ತಿಡು ಖಂಡಿತವಾದ ಸಮಾಜದ ಪಾಲನ್ನು ಸಮಾಜ ಕೊರೊಂದು ಬೊಂಬೈಡಿ ನಿಕ್ಕು ಬದುಕೊಂದುಲ್ಲ ಬಂದುಲೆ ಖಂಡಿತವಾದ ತುಳುನಾಡು ಬೆಳಗೊಡು ಪಂಪಿನ ನಮಕ್ ಮಾತ ಎನ್ನಂದಜಿ ಇನಿಗೋಡೆಡು ತುಳುನಾಡು ನಂಗೆ ತುಳುವೇರ್ನ ಸಂಸ್ಕೃತಿ ಸಂಸ್ಕಾರ ತಿಕ್ಕರೆ ಮಸ್ತ್ ಬಂಗೊಂಡು ತೋಜು ನೆಂಕ್ ಆಂಡ ಈ ಬೊಂಬಾಯಿಡು ಖಂಡಿತವಾದ್ಲ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ನಿಖಲೆ ತೋಡಂಡ ಖಂಡಿತವಾದ್ಲ ಬೊಂಬಾಯಿಗೆ ಬಡೆ ಬೊಂಬಾಯಿಡು 24 ಗಂಟೆಲ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಒಳ್ಳೆ ತುಳುವೇರು ತಿಕ್ಕೇರ್ನಂಡ ತುಳುಟು ಪಾತ್ರನಂಚಿತ್ನ ನಮ್ಮ ಇಲ್ಲದ ಜೋಕುಲ್ಲ ಪ್ರತಿ ಒಂಜಿ ಬೊಂಬಾಯಿದ ಜೋಕುಲ್ಲ ತುಳು ಪಾತ್ರನ ಖಂಡಿತವಾದ್ಲ ಕೊಂಡಾಟ ಆಪುಣು ದಾಯಗದ ಮಣ್ಣ ಇತ್ತು ಮಾತು ಇಂಗ್ಲಿಷ್ ಮೀಡಿಯಂ ಬೋದು ಊರದ ಜೋಕುಲ್ಲ ಇಂಗ್ಲಿಷ್ ಪಾತ್ರ ತುಳು ಸಂಸ್ಕೃತಿ ಊರುಡು ಕಮ್ಮಿ ಆದ ಪುಣ್ಣ ಬೊಂಬಾಯಿಡು ಕಮ್ಮಿ ಆತಿಜಿ ಬಂದದ್ದು ಖಂಡಿತವಾಗಲೇ ಅನು ಎದೆ ತಟ್ಟದು ಬಂದಲೆ ಇಂಚನೆ ನಮ್ಮ ತುಳುಕನ್ನಡಿಗರು ಒಗ್ಗಟ್ಟಾದ ಉಪ್ಪುಗ ತುಳುನಾಡನ್ನು ಒರ್ಪುಗ ತುಳುನಾಡದ ಮಣ್ಣದ ಶಕ್ತಿನ ಇಡೀ ನಮ್ಮ ದೇಶ ವಿದೇಶಗಳಿಗೆ ಮಾತ್ರ ಪಸರಿಸಾಗ ಇಂಚನೆ ನಮ್ಮ ಪೊರ್ಲುಡು ಉಪ್ಪುಗ ಪಣದು ಯಾನು ಬೊಂಬಾಯಿಡು ಕಲ್ಬಾದೇವಿಡು ಕೆಲಸೋತಾಗಿ ನೀಡಿದ ಬೊಕ್ಕ ಕಪ್ಪರೇಡು ಎನ್ನೊಂಜಿ ದೋಸ್ತ್ ಇತ್ತೀರಿ ಕಪ್ಪರೇಡು ಪನ್ನಾಗ ಕಪ್ಪರೇಡು ನಮ್ಮ ಲಾಸ್ಟ್ ನೇವಿನಗರದ ಅಲ್ಪ
ಅಲ್ಪಂಜಿ ಎನ್ನ ದೋಸ್ತ್ ಇತ್ತಾರೆ ಆರ್ನೊಂಜಿ ಅಲ್ಪಂಜಿ ಎಲ್ಲಿಯ ಕ್ಯಾಂಟೀನ್ ಇತ್ತು ನಾನು ಏಪಲ ಅಡೆಗೆ ಪೋದು ಬರೋಂದಿತ್ತೆ ಅಪ್ಪಗೆ ಎಂಕೊಂಜಿ ಕಪ್ಪರೆಡಿ ಎಲ್ಲಿ ಒಂಜಿ ಸಾಯಿಬಾಬನ ಮಂದಿರ ಎತ್ತಿಂಡು ಎಂಕ್ ದಾದನ ಸಾಯಿಬಾಬರ್ನ ಮಿತ್ತು ಬಾರಿ ಪನ್ನ ಗುರು ಪಣಪಿನ ಒಂಜಿ ಭಕ್ತಿ ಭಾವನೆ ಎತ್ತಿಂಡು ಯಾನ್ ಅಂಚಿ ಫೋನ್ ಇತ್ಲಕನೆ ಆ ಸಾಯಿಬಾಬನ ಮಂದಿರಗೆ ಬೋಡು ಬೋಡಿತ್ತಿನ ಎಲ್ಲೆಲ್ಲಿ ವಸ್ತುಲೇನು ಮಾತ ಕೊರ್ರಸುರು ಮಲ್ತೆ ಐದು ಪಕ್ಕ ದೇವರದೇಟು ಆ ಸಾಯಿಬಾಬಾ ಮಂದಿರದ ಬರೀಟೆ ಎಂಕೊಂಜಿ ಆಫೀಸ್ ತಿಕ್ಕಣಿ ಎಂಕ್ ಮಲ್ಲ ಆಫೀಸ್ ಮಲ್ತೆ ಅನ್ ಅಲ್ಪನೆ ಅಂಚದ ಹತ್ರ ಆ ಸಾಯಿಬಾಬಾ ಮಂದಿರನು ಬಾರಿ ಇಂಪ್ರೂವ್ ಮಲ್ತೊಂದು ಬತ್ತೆ ಎನ್ನಂದಜಿ ಇನಿ ಕಪ್ಪರೆಡು ಕರೀರ 30 ವರ್ಷದಿಂಚಿ ಸಾಯಿಬಾಬನ ವರ್ಷಗೋರ ಪ್ರತಿ ವರ್ಷಲ ಜನವರಿ ತಿಂಗಳದ ಲಾಸ್ಟ್ ಗುರುವಾರದಲ್ಲಿ ನಮ್ಮ ಸಾಯಿಬಾಬನ ಪೂಜೆಯನ್ನು ಮಲ್ತೊಂದುಲ ಅವು ಏತು ವಿಜೃಂಭಣೆ ಆಪುಣು ಪಂಡ ಖಂಡಿತವಾದ ಬಂದುಲೆ ದಾಲೆ ಜುಡೆಲ ಕಮ್ಮಿಡ್ಲ ಒಂಜಿ 10-15 ಸಾವಿರ ಜನ ಸೇರ್ನಂಚಿತ್ನ ಒಂಜಿ ಮಲ್ಲ ವಿಶೇಷವಾಯಿನ ಕಪ್ಪರೆಡ್ಡಿ ಸಾಯಿಬಾಬನ ಪೂಜೆ ಮಲ್ತೊಂದುಲ್ಲ ನಮ್ಮ ಮಾತ್ರಲ ಅಲ್ಪದ ತುಳುಕನ್ನಡಿಗರು ಮಾತ್ರ ಅಲ್ಪದ ಏತ್ ಈ ಮಹಾರಾಷ್ಟ್ರದ ಮಣ್ಣದ ಜೋಕುಲುಲ್ಲೆರ ಮರಾಠಿ ದಕುಲುಲ್ಲೆರ ಅತ್ ಬಂಗಾಲಿ ದಕುಲುಲ್ಲೆರ ಬೇತೆ ಬೇತೆ ಜಾತಕಲು ಏರು ಮಾತ ಅವಳು ವಾಸವಾದುಲ್ಲೆರ ಅಕುಲು ಮಾತ್ರಲ ಸೇರ್ದು ಮಲ್ಪುನಂಚಿಂದ ಕಪ್ಪರೆಡ್ಡಿ ಮಿತ್ರ ಮಂಡಳಿ ಪನ್ಪುನಂಚಿಂದ ಒಂಜಿ ಮಂಡಳಿನ ರಿಜಿಸ್ಟ್ರೇಷನ್ ಮಲ್ತದೆ ಕರೀನ 30 ವರ್ಷದಿಂಚಿ ಬಾರಿ ಪೊರ್ಲದ ಒಂಜಿ ಪೂಜೆಯನ್ನು ಮಲ್ಪುವ ಎನ್ನಂದಜಿ ದಾಲೆಜ್ಜಿಡಲ ಒಂಜಿ 15,000 ಜನಾಂಡಲ ಪ್ರಸಾದ ಗೆತನು ಇರಾನಿ ಐತ ಮನದಾನಿ ಅನ್ನ ಸೇವೆಯನ್ನು ಮಲ್ಪುವ ಅನ್ನ ಭಂಡಾರ ಮಲ್ಪುವ ಅಂಚನೆ ಒಂಜಿ ವಾರದ ಫಂಕ್ಷನ್ ಮಲ್ತೊಂದುಲ ಕಪ್ಪರೆಡ್ಡಿ ಶ್ರೀ ಸಾಯಿಬಾಬಾ ಭಕ್ತ ಮಂಡಳಿ ಪನ್ಪಿನ ಒಂಜಿ ರಿಜಿಸ್ಟ್ರೇಷನ್ ಮಲ್ತಿನ ಸಂಸ್ಥೆ ಎಲ್ಲ ಉಂಡು ಐತ ಮುಖಾಂತರವಾದ ನಮ್ಮ ಏತು ಮಾತ ಅಲ್ಪದ ಜನಕುಲೆಗ್ ಮರ್ದ್ಗ ಶಾಲೆಗ ಅತ್ತಂದಂಡ ಶಿಕ್ಷಣಗ ಅತ್ತಂದಂಡ ಆಸ್ಪತ್ರೆ ಪ್ರತಿ ಒಂಜಿ ಒಂಜಿ ಆ ಏರಿಯಾದ ಸೆಂಟ್ ಜಾರ್ಜ್ ಆಸ್ಪತ್ರೆ ಆದಪ್ಪು ಅತ್ತಂದಂಡ GT ಆಸ್ಪತ್ರೆ ಆದಪ್ಪು ಪೂರ ಆಸ್ಪತ್ರೆ ಪಾಪದ ಅಕ್ಲಿಗೆ ಒಂಜಿ ಸೇರ ಅದು ಅಕ್ಲಿಗೆ ಎಂಚಿನ ಬೋಡ ಸಹಾಯಸ್ತ ಮಲ್ಪುನ ಅಂಚಿತ್ನೇನು ಎಂಗಲ ಮಿತ್ರ ಒಂದು ಸಾಯಿನಾಥ್ ಮಿತ್ರ ಮಂಡಳಿ ಬಂದ್ಪಿನ ರಿಜಿಸ್ಟರ್ಡ್ ಸಂಸ್ಥೆ ಮಲ್ಪು ಅಂಚನೆ ಯಾನು ಬೊಂಬಾಯಿಡು ಬಾರಿ ಒಂಜಿ ಎಡ್ಡ ಬೇಲೆ ಮಲ್ಪೋಡು ಜನಕು ನಮ್ಮ ಬೊಂಬಾಯಿದ ಜನಕುಲೆಗೆ ವಿದ್ಯೆ ದಾಂತಿನಕ್ಲೆಗೆ ವಿದ್ಯೆ ಬೋಡು ದಯ ಬಂದಾಗ ಯಾನು ವಿದ್ಯೆಡು ಅಂತ ವಂಚಿತ ಆದಿತ್ಯ ಅಂಚದ ಹತ್ರ ವಿದ್ಯೆಡು ವಂಚಿತ ಅವರ ಬಲ್ಲಿ ಏರ್ಲ ಜೋಕ್ಲೆಗೆ ಎಡ್ಡಂತಿನ ವಿದ್ಯೆ ಕಲ್ಪಡು ಪಂಡು ಯಾನು 2014 ಕಡಂದಲೆ ಸುರೇಶ್ ಭಂಡಾರಿ ಫ್ಯಾಮಿಲಿ ಟ್ರಸ್ಟ್ ಪಂದು ಮಲ್ತಿದೆ ಬಂದುಲೆ ಆ ಟ್ರಸ್ಟ್ ಮುಖಾಂತರ ಪ್ರತಿ ವರ್ಷಲ ದಾಲೆಜ್ಜಿಡಲು ಒಂಜಿ 7-10 ಲಕ್ಷ ರೂಪಾಯಿ ಯಾನು ಕೇವಲ ಶಿಕ್ಷಣದ ಜೋಕ್ಲೆಗೆ ನಮ್ಮ ಸಹಾಯಸ್ತ ಮಲ್ಪುವ ಆಯ್ತಾ ಪೂರ ರೆಕಾರ್ಡ್ ಉಂಡು ಏನಡ ಕಡಂದಲೆ ಸುರೇಶ್ ಭಂಡಾರಿ ಫ್ಯಾಮಿಲಿ ಟ್ರಸ್ಟ್ ಫಂಡ್ ಮಲ್ತದು ಆಯ್ತು ಓವು ಜೋಕುಲು ಎಡ್ಡೈತೆ ಸ್ವಲ್ಪ ಪರ್ಸೆಂಟ್ ಮಿತ್ತು ಮಿನಿ ಬತ್ತಿನ ಜೋಕುಲು ಇತ್ತಿಂದ ಅಕ್ಕಲಿಗೆ 12th ಬಕ್ಕ ಓವೇ ಒಂಜಿ ಕಾಲೇಜು ಪೋಪಿನ ಒಂಜಿ ವೇಳೆ ಅನಾನುಕೂಲತೆ ಇತ್ತಿನ ಖಂಡಿತವಾದ ಆ ಜೋಕುಲು ಏತ್ ಓದುವೆರ ಆತ್ ಓದವನಾತ ಯಾನು ಖರ್ಚು ಮಲ್ದೆ ಅಂಚನೆ ಒಂಜಿ 2-3 ಜೋಕುಲು CA ಆತಿನಕಲು ಉಲ್ಲೇರು ಎನ್ನ ಟ್ರಸ್ಟ್ ಆತಿನಕಲು 2-3 ಜೋಕುಲು MCA ಆತಿನಕಲು ಉಲ್ಲೇರು 2-3 ಜೋಕುಲು ಇಂಜಿನಿಯರ್ ಆತ್ನಕಲು ಉಲ್ಲೇರು ಏತೋ ಜೋಕುಲು ಅಭಿನಂದನೆ ಪತ್ರ ಎಲ್ಲ ಉಂಡು ಎಂಕ್ಲೆ ಬೈದಿನಂಚಿದ್ನ ಸಾವಿರಾರು ಜೋಕುಲೆಗ್ ಅಂಚನೆ ಆಕ್ಸಿಡೆಂಟ್ ಆಯ್ನ ನಕ್ಲೆಗ್ ಅಂಚನೆ ಮದ್ಮೆ ಒಂದಿನ ಪೊಣ್ಣು ಜೋಕುಲು ನಕ್ಲೆಗ್ ಎನ್ನ ಟ್ರಸ್ಟ್ ಕಡಂದಲೆ ಸುರೇಶ್ ಭಂಡಾರಿ ಫ್ಯಾಮಿಲಿ ಟ್ರಸ್ಟ್ ಬಂದ್ಪು ನಾವು ವರ್ಷಗೊಂಜಿ 10-15 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಮದ್ಮೆ ಮಲ್ಪುನ ಇಲ್ಲು ಕಟ್ಟುನ ಶಿಕ್ಷಣದ ಬೇಲೆಲ್ಲ ಮಲ್ತೊಂದುಲ್ಲೇರು ಒಂದು ಪೂರ ಬಾರಿ ಎಡ್ಡೆಡು ನಡಪುಂಡು ಖಂಡಿತವಾಗ್ಲೂ ಎಡ್ಡೆಡು ನಡಪಡು ನಂಕು ತಿಕ್ಕಿನಿತ್ತ ಒಂಜಿ ಅಂಶವನ್ನು ನಮ್ಮ ಸಮಾಜ ಕೊರಿ ಅಂದಂಡ ಖಂಡಿತವಾದ ನಮ್ಮ ಮುಂದಿನ ಜೀವನ ಬಾರಿ ಪೊರ್ಲುಡು ನಡಪುಣದು ಬಂದ್ರೆ ಎಂಕ್ ಬಾರಿ ಸಂತೋಷ ಆಪುಣದು.